ಗುರುವಾರ ನಡಪುನ ರಾಜ್ಯ ಕಾರ್ಯಕಾರಿಣಿ ಸಭೆ ಕೋರ್ ಕಮಿಟಿ ಸಭೆ ಬೊಕ್ಕ ಸಿಎಂ ಸೇರ್ನಂಚ ಗಣ್ಯರ ಸ್ವಾಗತಗಾದು ಕುಡ್ಲ ಸಜ್ಜಾತಂಡು 2 ದಶಕದ ಬೊಕ್ಕ ಕುಡ್ಲಾಡ್ ನಡತೊಂದುಪ್ಪುನ ಕಾರ್ಯಕಾರಿಣಿಗಾದು ಕುಡ್ಲನು ಶೃಂಗಾರ ಮಲ್ದದೇರು ಕೊಡಿಯಲ್ ಬೈಲ್ಡುಪ್ಪುನ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಕಚೇರಿನು ವಿದ್ಯುತ್ ದೀಪದೆರ್ದು ಅಲಂಕರಿಸಾದೇರು. ಮಾತಾ ಮುಖ್ಯ ತಾದಿ ಬೊಕ್ಕ ಸರ್ಕರ್ಲೆನು ಬಿಜೆಪಿ ಧ್ವಜ ಬೊಕ್ಕ ತೋರಣಲಿರ್ದು ಅಲಂಕರಿಸಾದರು. ರಾಜ್ಯ ಕಾರ್ಯಕಾರಿಣಿಗೆ ಬರ್ಪುನ ಮುಖ್ಯಮಂತ್ರಿ ಬೊಕ್ಕ ಪಕ್ಷದ ಹಿರಿಯ ನಾಗರಿಕರಿಗೂ ಎತ್ಕೊನ್ನ ಹೋರ್ಡಿಂಗ್ಲು ಕುಡ್ಲಡು ರಾರಾಜಿಸಾವುದುಂಡು. ಕದ್ರಿ, ಕೊಟ್ಟಾರ, ಲೇಡಿ ಹಿಲ್, ಪಂಪೆಲ್, ಲೈಟ್ ಹೌಸ್ ಹಿಲ್ ಸೇರ್ನಂಚ ನಗರದ 10 ಪ್ರದೇಶದ ಮಾಮಲ್ಲ ಕಟ್ಟಣದ ಮಿತ್ತು ಶಾರ್ಪಿ ಬೀಮ್ ಲೈಟ್ ಅಳವಡಿಸಾದಿತ್ತು ವೃತ್ತಾಕಾರಡು ಪೋಪುನ ಇಂದೆತ ಬೊಲ್ಪು ಇಡೀ ನಗರನು ಆಕರ್ಷಿಸಾವುದುಂಡು.